ಹಲೋ ನಮಸ್ಕಾರ ಮಾತರಿಗ್ಲ ವೆಲ್ಕಮ್ ಬ್ಯಾಕ್ ಟು ದ ಚಾನಲ್. ಇನ್ನಿತ ವಿಡಿಯೋಡ್ ಒಂಜಿ ಸ್ಪೆಷಲ್ ಗೆಸ್ಟ್ ಈ ಬಾಲೆ ಏರು ಒಂದು ಕೆಲವುದಕ್ಕಲೇ ಗೊತ್ತುಪ್ಪು ದಾಯಪಂಡ ದುಂಬುದ ವೀಡಿಯೋಸ್ ಒಂಜಿ 2 ಸಲ ತೂತರು ಸ್ಪೆಷಲ್ ಗೆಸ್ಟ್ ನೋಟ್ಟು ಪಾತೆರಂದೆ ಕುಲ್ಲರೆ ಆಪುನ. ಸೊ ಪಾತೆರ್ಗ ಅಂಚನೆ ಇನ್ನಿತ ವಿಡಿಯೋನು ಶುರು ಮಲ್ಪುಗ. ಭುವನ ಭಜನೆ ಹಾಡ ಡಿಡಿಕ್ಕ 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 ಹಾಡ ಪ್ಲೀಸ್ ಹಾಡ ಭುವನ ಹಾಡ. ಆಡ ಬೇತೆ ಉನೇರ್ಚಿನ ಬೇತೆ ಬೇತೆ ಗೊತ್ತು ಪಕ್ಕದಾಯ ಭಜನೆಗೆ ಪೋಪನಿ. ನಿಂಗೆ ಎಂತ ಮಾಡ್ಲಿಕ್ಕೆ ಬೇರೆ ಕೆಲಸ ಅಲ್ವಾ? ಭಜನೆಗೆ ಯಾಕೆ ಹೋಗುದಾ ನೀನು? ಏಯ್ ಉಂಟು ಈ ಅಲ್ಪಾರ್ದು ನಿಲ್ಕೊಂಡು ಬರ್ಚಿ ಮೂಲ್ ಬಲ ಇಡೆ ಬಲ್ಲಯ್ಯ ಬಲ್ಲ ಗೊಬ್ಬುದ ಯಾನ್ ಪೋಪು ನಿತ್ತೆ ಅಣ್ಣನ್ಲೆ ತೊಂದು ಇಲ್ಲಗ್ ಪಲ್ಲೆ ಭಜನೆ ಪಲ್ಲೆ ಅಯ್ಯೋ ಆತೇನಾ ಆ ಬೊಕ್ಕೊಂಜಿ ಬೇತೆ ರಾಮ ರಾಮ ಅಂಡ್ ಡಿಡಿಕ ಅಂಡ್ ಆನಿ ಬನ್ನಗಲಿ ಅವೇನೆ ಪಂತಾರ ಅಡ್ಡು ಬೇತೆ ಪಂತಿಜರು ಇತ್ತೆ ಪನ್ಲೇರು ಶೋಕುದ ಶೋ ಆ ಬೇತೆ ಗೊತ್ತು ಜರ ಅಡ್ಡಿ ಕಲ್ಪದಿನೇ ಭಜನೆ ಕ್ಲಾಸ್ ಸತ್ಯ ಪ್ರಾಮಿಸ್ ತುಲಗೆ ಬಲಿಪು ಪ್ರಾಜೆಕ್ಟ್ ಒಂದು ಗೊಬ್ಬು ಬಾಲೆ ಹೂವು ಪ್ರಾಜೆಕ್ಟ್ ಪೊಕ್ಕಡೆ ಒಂಜಿ ಕಲ್ಲುಲ ಪೈಪುಲ ಕಜ ಹೆಂಗ್ ಗೊತ್ತುಂಡು ಇದಾದ ಮಲ್ಪ ಅಂದ್ ಆತ ಬೊಕ್ಕದಾಯಿಗವು ಗೀತ್ ಕಜ ಪೂರ ದಾಯ ಪೆಜ್ಜುನ್ ಬೈದಿನಿ ಐಕಿಂಬೆ ಬೇತೆ ಸಪೋರ್ಟ್ ಬೊಕ್ಕೆ ಏರು ತುಕ ನಿನ್ನ ಕಾಜಿ ತೊಚ್ಪಾವ್ ಹೊರ ಮುಲ್ಬಲ ಕಾಜಿ ತೊಚ್ಪಾವ್ ನಿನ್ನ ಕಾಜಿ ತೊಚ್ಪಾವ್ ಮೂಲ್ ತಿರ್ತು ಕುಲ್ಲುಗೆ ಅವರ ಅಲ್ಲ ಕಾಜಿ ಇಮೇನ ಕಾಜಿ ತುಮಲ್ಲ ಕಾಜಿ ಪೈಪು ಪಾಡು ಡಿಸ್ಕ್ಲೇಮರ್ ಪಾಡ್ಲೇವೆ ದಾದಾ ಪ್ಲೀಸ್ ಡು ನಾಟ್ ಟ್ರೈ ದಿಸ್ ಅಟ್ ಹೋಮ್ ನಾನ್ ಸೆನ್ಸ್ ತನಿಷ್ ಒಂಜಿ ಡಪ್ಪ ಗೇಮ್ ಮಕ್ಕಳ ಯಾನುಂಡತ್ತ ಬೇಗ ಇಲ್ಲಕ್ ಪೋದು ಮೀದು ಪೂರ ಬರ್ಪ ಎಂಕುಲ್ ಗೊಬ್ಬರ ಏರ್ ನೋಟಿರುಲ್ಲರತ ಏಪ ಮುಟ್ಟೊಲ್ಲರಿರು ಕತ್ತಲ ಮುಟ್ಟೊಲ್ಲರ ಸತ್ಯ ಸತ್ಯ ಅತ್ತ ಸುಲಭ ನರೆಜ್ಜಿ ಯಾನ್ ಬನ್ನಗೆ ಇಜ್ಜಿಂಡ ಕತ್ತಲೆಗ್ ದಾದ ಮಲ್ಪೋಡು ಪೆತ್ತು ಕೊರೋಡ ಒಯ್ಟ್ ಕೈಟ ಕೋಲುಡ ಕೈಟ್ ಕೊರೋಡ ಸತ್ಯ ಉಪ್ಪು ಆತಯಿ ನಂಬುವೆ ಓಕೆ ಬಾಯ್. ಓಕೆ ಯಾನಿನಿ ಆ್ಯಕ್ಚುಲಿ ಬ್ಯಾಕ್ ಕ್ಯಾಮರಾ ವೀಡಿಯೋ ಮಲ್ತೊಂದುಲ್ಲೆ ದಾಯಪಂಡ ದಾಯಗ್ಲ ಎಂಕ್ ಫೀಲ್ ಆಣಿ ಯಾನೆನ್ನೆ ಎಂಕ್ ರೀಸೆಂಟ್ ಅದೇರ ತಿಕ್ಕದಿತ್ತೇರೆ ಅವೆ ಆರ್ ಪಂಡೇರು ಎಂಕ್ ಈರು ಇಂಚ ವೀಡಿಯೋ ತೂಪುನೆಕ್ಲ ರಿಯಲ್ ತೂಪುನೆಕ್ಲ ಒಂಚೂರು ಜಾಸ್ತಿಯೇ ಸಪೂರ ತೋಜುವರು ಒಂದು ಅಪ್ಪಗೆ ಯಾನೆನ್ನೆ ಓಕೆ ಯಾನ್ ಏಪಲ ಫ್ರಂಟ್ ಕ್ಯಾಮರಾಡು ಝೂಮ್ ಮಲ್ತೊಂದು ಪಾತಿರೊಂದು ಉಪ್ಪೆ ಅಂಚ ಯಾನು ಝೂಮ್ ಉಡುಪ್ವೆತೆ ಜಾಸ್ತಿ ಪ್ಲಂಪಿ ತೋಜುವೆ ಅಂದು ಬೊಕ್ಕ ಆ್ಯಕ್ಚುಲಿ ಅಂದೆನ್ ಎಕ್ಸ್ಪೀರಿಯನ್ಸ್ ಉಂಡು ಆ್ಯಂಡ್ ಮಸ್ತ್ ಜನ ನೋಟಿಸ್ ಮಲ್ತಿದೆ ಫೋಟೋ ಬೊಕ್ಕ ವೀಡಿಯೋಡ್ ನಮ್ಮ ಏಪಲ ಒಂಚೂರು ರೌಂಡ್ ಎಕ್ಸ್ಟ್ರಾ ತೋಜುವಾದೆ ರಿಯಲ್ ಅದು ತೋಜುವ ಆವೆ ರಿಯಲ್ ಅದು ಯಾನ್ ಬಡ ಪಾತಿರ್ವೇನ ಕೆಲವು ವರ್ಡ್ಸ್ ನುಗ್ಗುದು ಹೋಗುದು ಬೊಕ್ಕ ಇಂಚ ರಿಯಲ್ ಅಂತೂನಾಗ ನಮ್ಮ ಒಂಜಿ ರೌಂಡ್ ಸಪೂರನೇ ಎಂಪುವ ನಮ್ಮ ಒಂಚೂರು ಪ್ಲಂಪಿ ತೋಜುವ ಫೋಟೋ ಬೊಕ್ಕ ವೀಡಿಯೋಸ್ಡ್ ಯಾನಿ ಬ್ಯಾಕ್ ಕ್ಯಾಮರಾ ಯೂಸ್ ಮಲ್ತು ಪಾತಿರೊಂದುಲ್ಲೆ ಎಂಕ್ ಅವು ಅರ್ಥನೇ ಆಪುಜಿ ಬ್ಯಾಕ್ ಕ್ಯಾಮರಾ ಪಡ ಫ್ರಂಟ್ ಕ್ಯಾಮರಾ ಆಂಡ ನಮ್ಮ ಸ್ಕ್ರೀನ್ ಉಡ್ತು ಪಾತೆ ಓಕೆ ನಮ್ಮ ಕರೆಕ್ಟ್ ಅದು ಕುಲ್ದನ ಕರೆಕ್ಟ್ ಅದು ತೋಜೋದಿಲ್ಲನ ಅದು ಬಟ್ ಈ ಕ್ಯಾಮರಾಡು ಬ್ಯಾಕ್ ಕ್ಯಾಮರಾಡು ಗೊತ್ತೇ ಆಪುಜಿ ಐನು ಕ್ಯಾಮರಾ ಉಂಡು ಯಾನಿತ್ತು ಓ ಕ್ಯಾಮರಾ ತೂದು ಪಾತೆರೋಡು ಹೆಂಗೆ ಗೊತ್ತಾವನಜಿ ಮೇ ಬಿ ಯಾನ್ ಮಲ್ಲ ಕ್ಯಾಮರಾನೇ ತೂದು ಪಾತೆರೊಂದುಲ್ಲೆ ಅವೇ ತೋಜೋಡು ಬೊಕ್ಕ ಹೆಂಗೆ ಗೊತ್ತುಜಿ ಕತ್ತಲೆ ತೂಯರತ 2 ದಿನ ಎಡ್ಡೆ ದೊಂಬಿತ್ತುಂಡು ಇನಿ ಮಧ್ಯಾಹ್ನ ಬೊಕ್ಕ ಕಾಣೆ ಒಂಚೂರು ಚೂರು ಡ್ರಿಸಲ್ ಆಂಡಾತೆ ಪಿರಿ ಪಿರಿ ಬರ್ಸ ಬೊಕ್ಕ ಇತ್ತೆ ಬಯ್ಯಾನಗ ಒಂದು ಎಡ್ಡೆ ಬರ್ಸ ಬತ್ತದು ಉಂತುದನು ಮೋಸ್ಟ್ಲಿ ನೀ ರಾತ್ರಿ ಬರ್ಸ ಉಂಡ ಅಂತ ಬೊಕ್ಕ ಗೊತ್ತುಜಿ ಬೊಕ್ಕ 2 ದಿಂಚಿ ಪಿರ ಮಳೆಯ ಆರ್ಭಟ ಇದೆಯೋ ಏನೋ ಗೊತ್ತಿಲ್ಲ ನನಗೆ ಬೊಕ್ಕ ದಾದೆ ಗೊತ್ತುಂಡೆ ಎಂಕ್ ಒಂಚಿ ವಿಷಯ ನಿಕಲ್ಡ ಪನರೇ ಇತ್ತುಂಡು ದಾದ ಪಂಡ ಪಾಸ್ಟ್ ಲೈಫ್ದ ಬಗ್ಗೆ ಅವೇ ಎಂಕಿ ಪಾಸ್ಟ್ ಲೈಫ್ ಬೊಕ್ಕ ಸೈತಿ ಬೊಕ್ಕ ವಾಟ್ ನೆಕ್ಸ್ಟ್ ನಮ್ಮ ನಾನು ಒಂಜಿ ಜನ್ಮಕ್ಕೆ ಪೋಪನ ಎಂಕೆಲ್ಲ ಆತ್ಮ ಟ್ರಾವೆಲ್ ಆಪುಂಡ ಫ್ರಮ್
ಪಂಡ ಒಂಜಿ ಬಾಡಿ ಹಿಡ್ದು ನನೊಂಜಿ ಬಾಡಿಗೂ ಟ್ರಾವೆಲ್ ಆಪುನ ಅಂಚಿನ ಪೂರ ಮಸ್ತ್ ಕ್ಯೂರಿಯಾಸಿಟಿ ಅವೆ ಏತ್ತು ಪಂಡ ನಿಕುಲು ಲಂಬ ಎರೆನ ಮಂಟೆಡ್ ಮಸ್ತ್ ಅಂಚಿನ ಪೂರ ಕ್ವೆಶನ್ಸ್ ಬಲ್ತೊಂದು ಎಪ್ಪುಡು ಬಟ್ ಎರಡಕ್ಕೇನು ಯಾನು ಎರಡಾಂಡಲ ಕೇಂಡ ಕೆಲವೊಂದು ಸಿಂಪಲ್ ಆನ್ಸರ್ಸ್ ತಿಕ್ಕಂಡಲ ಎಂಕ ಸ್ಯಾಟಿಸ್ಫ್ಯಾಕ್ಷನ್ ಇಜ್ಜಿ ಮನಸ್ಸಿದು ఒక బుక్స్ పూరయ్య నూలు నాడోని పోపును ఎంక గుర్తుజీ ఎంక ఐడియాని ఇచ్చి ಅಂಡ ಎಂಕ್ ಇಂಚೆ ಇರಾಡಲ್ಲ ಪಾತಿರ್ದು ಪಂಡನೆ ಅವೊಂಜಿ ಸ್ಯಾಟಿಸ್ಫ್ಯಾಕ್ಷನ್ ಓಕೆ ರೀಸೆಂಟ್ ಅದೇ ಅವನೊಂಜಿ ವೀಡಿಯೋ ತೂಯೆ ರಾಜೇಶ್ ರಿವೀಲ್ಸ್ ಅಂದ್ ಒಂಜಿ ಕನ್ನಡ ಯೂಟ್ಯೂಬ್ ಚಾನಲ್ ಉಂಡು ಅದು ಪಾಡ್ಕಾಸ್ಟ್ ಮಲ್ಪೇರು ಕೋಡೆ ಅಂಕುಲು ಒಂದು ವೀಡಿಯೋ ತೂಯಿನಿ ಅವು ಕಾಂಡೇಡ್ ದಿಂಚಿ ಕೋಡೆ ಕಾಂಡೇಡ್ ದಿಂಚಿ ಎನ್ನ ಮೊಬೈಲ್ ಇಡ್ ತೊಚ್ಪೌಂಡು ಉಂಡು ಅವು ಬಟ್ ಯಾನ್ ಮೊಬೈಲ್ ಇಡ್ ತೂವರೆ ಪೋಯ್ಜಿ ದಾಯಪಂಡ ಎಂಕ್ ಬಿಗ್ ಸ್ಕ್ರೀನ್ ಡೇ ಟಿವಿ ಡೇ ತೂವರೆ ಇತ್ತುಂಡು ಆರಾಮ್ ಅದು ರಿಲ್ಯಾಕ್ಸ್ ಅದು ಎಂಕ ಫುಲ್ ವೀಡಿಯೋ ತೂವರೆ ಇತ್ತುಂಡು 1 hour 15 minutes ಅದನ್ನ ಉಪ್ಪುನ ವೀಡಿಯೋ ಫುಲ್ ತೂಯೆ ಒಂಚೂರು ಎರಡನೆಲ್ಲ ಪಾತಿರ್ದು ಡಿಸ್ಟರ್ಬ್ ಮಲ್ತದ ಅವು ಎದುರು ಪೂರ್ಣ ಪಿರ ಬ್ಯಾಕ್ ಹೊತ್ತು ತಗೊಂಡಿದ್ದೆ ದಯಪಂಡ ಈಚ್ ಆ್ಯಂಡ್ ಎವ್ರಿ ವರ್ಡ್ ಎಂಕ್ ಇಂಪಾರ್ಟೆಂಟ್ ಅಂತ ಫೀಲ್ ಆಂಡು ಅಂಚದು ಕಂಪ್ಲೀಟ್ ವೀಡಿಯೋ ಒಂಜಿ ವರ್ಡ್ಲ ಮಿಸ್ ಮಲ್ಪಂದೆ ತೂಯೆ ಮೇಲ್ಮೇಲೆ ಜಸ್ಟ್ ಪನ್ಪೆ ತೂಲೆ ನಿಕಲೆಗ್ಲ ಇಂಟ್ರೆಸ್ಟ್ ಇತ್ತಿನ ಪೋದು ತೂಲೆ ಆ ವೀಡಿಯೋನು ಮಸ್ತ್ ನಾಲೆಡ್ಜ್ ಇಂಪ್ರೂವ್ ಆಪುಡು ಪಾಸ್ಟ್ ಲೈಫ್ದ ಬಗ್ಗೆ ಪಂತೇರು ಎಂಕಲ್ನ ಆತ್ಮ ಅವು ಟ್ರಾವೆಲ್ ಆಪುಂಡು ಒಂಜಿ ಬಾಡಿ ಹಿಡ್ದು ನನೊಂಜಿ ಬಾಡಿಗೆ ಟ್ರಾವೆಲ್ ಆಪುಂಡು ಪಂತೆ ರೈಟ್ ಬೊಕ್ಕ ಬರ್ತ್ ಮಾರ್ಕ್ ಉಪ್ಪುಣತೆ ಮಚ್ಚೆ ಮಾತ ಅವು ಆ ಕಾರಣ ಉಪ್ಪುಂಡು ಗೊತ್ತುಂಡೆ ನಾನು ಪನ್ಪುಜಿತ್ತೆ ನಿಕುಲು ಆ ವಿಡಿಯೋ ತೂಲೆ ಅವು ಆಯ್ ಬೊಕ್ಕ ಒಂಜಿ ವಿಷಯ ಪಂಡೇರು ಅವು ವಿಷಯ ದಾದ ನಿಕಲೆ ಕ್ಲಿಯರ್ ಆಗಿ ಪನ್ಪೆ ನಮ್ಮ ಸೌಲ್ಮೇಟ್ಸ್ ಅಂದು ಪನ್ಪಾತೆ ಯೂಶ್ವಲಿ ನಮ್ಮ ಸೌಲ್ಮೇಟ್ಸ್ ಪಂಡ ನಮ್ಮ ದಾದ ಎನ್ನುವ ಎಂಕಲ್ನ ಹಸ್ಬೆಂಡ್ ಅಥವಾ ವೈಫ್ ಗರ್ಲ್ ಫ್ರೆಂಡ್ ಬಾಯ್ ಫ್ರೆಂಡ್ ಲವರ್ ಅಕ್ಕಲೆ ನಮ್ಮ ಸೌಲ್ಮೇಟ್ಸ್ ಅಂದು ಎನ್ನುವ ಅಕ್ಕಲೆ ಎತ್ತು ನಮ್ಮನ್ನ ಮಂಡೆಡ್ ಎನ್ನ ಮಂಡೆಡ್ಲ ಇತ್ತು ಬಟ್ ಆ್ಯಕ್ಚುಲಿ ಅತ್ತು ಸೌಲ್ಮೇಟ್ಸ್ ಏರ್ಲ ಅವು ನಿಕಲ ಪಪ್ಪ ಅಮ್ಮ ಅಕ್ಕ ಮೆಗ್ದಿ ಬ್ರದರ್ ಫ್ರೆಂಡ್ ಬೆಸ್ಟ್ ಫ್ರೆಂಡ್ ಏರ್ಲ ಅದಪ್ಪು ನಮಗೆ ಏರ್ ನೋಟ್ ಒಂಜಿ ಸ್ಪೆಷಲ್ ಬಾಂಡಿಂಗ್ ಅಥವಾ ಒಂಜಿ ಸ್ಪೆಷಲ್ ಫೀಲಿಂಗ್ ಉಪ್ಪುತ್ತುಲೆ ಓ ಈ ವ್ಯಕ್ತಿ ಎಂಕ್ ತಿಕ್ಕದು ಮಸ್ತ್ ಖುಷಿ ಆಂಡು ದಾದನ ಒಂದು ಸ್ಪೆಷಲ್ ಫೀಲಿಂಗ್ ಉಪ್ಪುಂಡು ಆ ವ್ಯಕ್ತಿ ನಮಿತ್ತು ಅಮ್ಮ ಪಂಡ ಆಂಡು ಪಪ್ಪ ಪಂಡ ಆಂಡು ಆಪುನೇ ಇಜ್ಜಿ ಅಂಚ ಪೂರ ಅಂಚಿನ ಒಂಜಿ ಬೇತೆನೆ ಒಂಜಿ ಸ್ಪೆಷಲ್ ಫೀಲಿಂಗ್ ಉಪ್ಪುಣತೆ ಅಕ್ಕಲೇನ್ ಸೋಲ್ಮೇಟ್ಸ್ ಅನ್ ಪನ್ಪೇರು ನಮ್ಮ ಜಸ್ಟ್ ಹಸ್ಬೆಂಡ್ ಆ್ಯಂಡ್ ವೈಫ್ ಅಥವಾ ಲವರ್ ಏರು ಎಂಕುಲು ಅಂಚ ಎನ್ನುವಂತೆ ಅವು ಅತ್ತಿಗೆ ಬೊಕ್ಕ ಕೆಲವು ಕಂಡನೆ ಬುಡಿದಿ ಮಸ್ತ್ ಲಡಾಯಿ ಮಲ್ಫೇರಿ ಇಪ್ಪಲ ಡಿವೋರ್ಸ್ ಮುಟ ಪೋಪುಡು ಲಡಾಯಿ ಪಂಡ ಲಡಾಯಿ ಅಕ್ಕಲ್ದಾಯ್ ಲಡಾಯಿ ಮಲ್ಫೇರಿ ಪಂಡ ಅಕ್ಕಲು ಪೋಯಿ ಜನ್ಮಡು ಎನಿಮೀಸ್ ಆದುಪ್ಪೇರು ಅವು ಶತ್ರುತ್ವ ಉಂಡತೆ ಅವು ಪಾಸ್ ಆದುಪ್ಪು ನೆಕ್ಸ್ಟ್ ಜನ್ಮಗ್ಲ ಆ ಎನಿಮೀಸ್ ನಿಕಲಿಗೆ ಈ ಜನ್ಮಡು ಕಂಡನೇನ ಬುಡಿದಿನ ಅಂಡ್ ಅಫ್ಕೋರ್ಸ್ ಅಲ್ಲಿ ಬಾಂಡಿಂಗ್ ಎಪ್ಪುಜಿ ಅವು ಅಲ್ಪ ಲಡಾಯಿ ಅಪ್ಪುಂಗೆ ఒక ಸಂಸ್ಕಾರದ ಬಗ್ಗೆ ಪಂಡೇರು ಒಂಜೇ ಇಲ್ಲಡು ಮಲ್ಲಾತಿನ ಜೋಕುಲು 5 ಜನ ಜೋಕುಲು ಇತ್ತಿನ ಆ 5 ಜನ ಎಲ್ಲ ಡಿಫ್ರೆಂಟ್ ಆದುಪ್ಪೇರು ನಮ್ಮ ಎನ್ನುವ ನಮ್ಮ ಇಲ್ಲಡ್ ಕಲ್ಪಾಯಿನ ಸಂಸ್ಕಾರ ಅಂಚ ನಮ್ಮ ಗ್ರಾಂಟೆಡ್ ಅದೇ ತೋನ್ವ ಏರಾ ಓರಿ ಮಸ್ತ್ ಅಕಲ ಬಿಹೇವಿಯರ್ ಸರಿ ಇಜ್ಜಿನ ಅಕಲ ಪೊಪ್ಪ ಅಮ್ಮ ಕಲ್ಪಾದಿನ ಸಂಸ್ಕಾರ ಸರಿ ಇಜ್ಜಿ ಅಕಲ್ ಬೆಳೆತಿನ ಅಟ್ಮಾಸ್ಫಿಯರ್ ಸರಿ ಇಜ್ಜಿ ಅಂದು ಅವೇನು ಗ್ರಾಂಟೆಡ್ ಅದೇ ತೋನ್ವ ಅತ್ತೆ ಅತ್ತು ಐಕಲ ಒಂಜಿ ದಾದನ ಉಂಡುಗೆ ಪೋಯ್ ಜನ್ಮದ ಐಗೋಸ್ಕರ ಒಂಜಾತ್ ಕೆಲವೊಂಜಿ ವಿಷಯಲ್ ಏನು ಮಾತಾ ಪಂಡೇರು ಮಸ್ತ್ ಇಂಟ್ರೆಸ್ಟಿಂಗ್ ಇತ್ತು ಎಂಕ್ ಮಸ್ತ್ ಖುಷಿ ಆಂಡ್ ಎಂಕ್ ಕೆಲವೊಂಜಿ ಕ್ವೆಶನ್ಸ್ಗೆ ಆನ್ಸರ್ ತಿಕ್ಕೊಂಡು ಬೊಕ್ಕ ಮುಂದುವರಿಯುತ್ತದೆಲ್ಲ ಉಂಡು ನೇರ್ದು ದುಂಬುಲ ಒಂಜಿ ವೀಡಿಯೋ ಇತ್ತು ನವಲ ಪೋದು ಬೋಡಾಡ ತೂಲೆ ರಾಜೇಶ್ ರಿವೀಲ್ಸ್ ಅಂದು ಯೂಟ್ಯೂಬ್ ಚಾನಲ್ದ ಪೂದರು ನಿಕು ಪೋದು ಕ್ಲಿಕ್ ಮಂತ್ ತೂಲೆ ನಿಕು ಮಿನಿ ಆಲ್ರೆಡಿ ಆ ವೀಡಿಯೋ ತೂದಿನ ತೋಡ ಮಿನಿ ಕಮೆಂಟ್ ಮಲ್ತದ ಪಲ್ಲೆ ಬೊಕ್ಕ ಕೆಲವೇರಿಗೆ ಇಂಟ್ರೆಸ್ಟ್ ಉಪ್ಪುಜಿ ಕೆಲವೇರು ನಂಬುಜೇರು ನಿಕುಲ್ ನಂಬರ ಬುಡ್ಪರ ಅವು ನಿಕಲ್ನ ಮೈಂಡ್ ಅಥವಾ ಮನಸ್ಸಿಗೆ ಬಿಡ್ತೀನ ನಂಬರ್ ಇತ್ತಿನ ನಂಬಲ್ಲಿ ಏನನ್ ಕೆಂಡ ಐ ಬಿಲೀವ್ ಯಾನ್ ಖಂಡಿತ ಬಿಲೀವ್ ಮನ್ಪೆ ಓಕೆ ಆ್ಯನ್ ಏನೊಂದಿತ್ತೆ ಅವು ಪೂರ ಫುಲ್ ವೀಡಿಯೋ ತೂಯ್ಬೇಕ ಓ ಗಾಡ್ ಪ್ಲೀಸ್ ಎಂಕೊಂಜಿ ಚಾನ್ಸ್ ತಿಕ್ಕಂಡ ಮಿನಿ ಇಂಚ ಪೋಯ್ ಜನ್ಮದ ಮಿನಿ ಅದಾದ ತೆರೆಯೋನ್ ನಂಚಿನ ಒಂಜಿ ಚಾನ್ಸ್ ಮಿನಿ ತಿಕ್ಕಂಡ ಖಂಡಿತ ಯಾನಂತೂ ಬಲ್ತೋನ್ಪೋದು ಪೂರ ಅದ ತಿಳ್ಕೊತೀನಿ ಆತೆ ಬೊಕ್ಕ ದಾಲ ಇಜ್ಜಿ ನಿಕಲೆಗೆ ಇಂಟ್ರೆಸ್ಟ್ ಇತ್ತನ ಆ ವೀಡಿಯೋ ಪೋತು ಓಕೆನಾ అయితే ಸದ್ಯಗ್ ದಾಲ ಇಜ್ಜಿ ಆಜಿ ಗಂಟೆ ಅವನು ಬರ್ತನು ನಾನು ಒಂಜಿ 4 ಗಂಟೆ ಉಂಡು ಬೇಗ ಬೇಗ ದೇವರಿಗೆ ದೀಪ ಬತ್ತಾವುಡು ఒక ದಾಲ ಇಜ್ಜಿ ಬೇಲೆ ರಾತ್ರಿದ ತೂಕ ರಾತ್ರಿ ಕತೆ ಮಾತ ಉಂಡು ಕಜುಪು ಗಿಜುಪು ಮಾತ ಉಂಡು ಪೊಂಜಿದಿಯೋಳು ఒక ತನಿಷ್ಕೊಂಜಿ ಓದಾರೆ ಎಂತ ಮಾಡೋದು ಅದೊಂದು ಮುಗಿಯದ ಕೆಲಸ ಇಂಥ ಮಾಡಲಿಕ್ಕೂ ಸಹ ಆಗೋದಿಲ್ಲ ಓಕೆ ಪೋಪೆ ದೇವರಿಗೆ ದೀಪ ಪೂರ ಪತ್ತಾಗ ಒಂಜಿ 5-10 minutes ಕುಲ್ಲುವೆ ಮೊಬೈಲ್ ತುಪ್ಪೆ ಬೊಕ್ಕ ದೇವರಿಗೆ ದೀಪ ಬತ್ತಾವೆ ಪಿಲ್ಲೋ ದೀಪ ಹಾಕ್ತೇನೆ ಅದಕ್ಕೆ ಇಂಚ ಕೈದು ಓಡಿಜಿಡ ಕೈ ಬಚ್ಚರೆ ಸ್ಟಾರ್ಟ್ ಆಗ್ಬೋದು ಇಂದೆ 8:30 40 ಅದಾದನ ಆತನ ಟೈಮು ಬರ್ಸ ಬರೋನುಂಡು ಯಾನ್ ನನ್ನ ಹಸ್ಬೆಂಡ್ ನೋಟು ಕಾರಡ್ ಬೈದೆ ಎಕ್ಸಾಕ್ಟ್ಲಿ ಓಲುಲ್ಲ ಗೊತ್ತುಂಡೆ ಎಂಕುಲು ನಿಕಲೆ ತೋಜುಂಡ ಇಜ್ಜ ರೋಹನ್ ತೋಜುಂಡ
ಒಂಚೂರು ತೋಜುಣತೆ ಬರ್ಸಡ್ ಗ್ಲಾಸ್ ತೋಜುಜಿ ರೋಹನ್ ಕಾರ್ಪೊರೇಷನ್ದ ಎದುರುಪ್ಪು ನಂಚಿನ ಒಂಜಿ ಎಲ್ಲಿಯ ಹೋಟೆಲ್ಗೆ ಬೈದ ಆಯ್ತಾ ಎದುರು ಒಂಜಿ ಹೋಟೆಲ್ ಉಂಡು ಆಂಧ್ರ ಹೌಸ್ ಅಂದ್ ಅಡೆ ಬೈದ ಟು ಟೇಕ್ ಸಮ್ ಚಿಕನ್. ನಮ್ಮ ಕೆಲವರ ಎಲ್ಲೆಲ್ಲ ಹೋಟೆಲ್ಸ್ನ ತುದು ಸೀದಾ ಜಡ್ಜ್ ಮಲ್ತು ಬಿಟ್ಪ ಮುಲ್ತ ಫುಡ್ ಎಡ್ಡೆ ಪೂಜಾ ದಾದನ ಅಂದ್ ಬಟ್ ನಮ್ಮ ಉಲಾಯ್ಪೋದು ಉಂಡದು ಬೊಕ್ಕ ಟೇಸ್ಟ್ ತುದು ಪನೋಡು ಎಂಚ ಉಂಡು ಅಂದು ಸೀದಾ ಜಡ್ಜ್ ಮಲ್ಪರೆ ಬಲ್ಲಿ ನಮಕ್ ಮುಲ್ತ ಫುಡ್ ಮಸ್ತ್ ಇಷ್ಟ ಆಪುಂಡು ಪೋದು ಎಂಕುಲ್ ಮೀಲ್ಸ್ ತಿನ್ಪ ಬಾರೆದ ಇರೆಟು ಮನಸ್ ಪಾಡ್ವೇರೆ ಬೊಕ್ಕ ಸೈಡ್ಗೆ ಬೋಡಿತ್ತಿನ ಬೇತೆದ ತಂಡಲ ಆಪ್ಷನ್ಸ್ ಉಂಡು ಅವೆಂದೆತ್ತೊಂದು ತಿಂದು ಬರ್ಪ ತನಿಷ್ನ ಫೇವ್ರೆಟ್ ಹೋಟೆಲ್ ಉಂದು ಎಂಕ್ ಆಕ್ಚುಲಿ ಅವು ಹೋಟೆಲ್ದ ಬೋರ್ಡ್ ಸಮೇತ ಕ್ಯಾಪ್ಚರ್ ಮಲ್ಪರೆ ಆಯ್ಜಿ ಅವು ಸೇಫ್ ಲೈನ್ ಸೊಲ್ಯೂಷನ್ಸ್ ದ ಬೋರ್ಡ್ ತೂಪರ್ ನಿಕುಲ್ ಆಯ್ತಾ ಬರೀಟ್ ಉಂಡು ಆಂಧ್ರ ಹೌಸ್. ಪೋಯಡ ಪನ್ಲೆ ಸದ್ಯಗೆನಿತ ವಿಡಿಯೋ ಇತ್ತೆ. ಥ್ಯಾಂಕ್ ಯು ಫಾರ್ ವಾಚಿಂಗ್.